ಮಿತ್ತ ಮೇಗಿಮೆ ಲೋಕುಡು ಈಸರ ದೇವೆರು ಬೊಕ್ಕ ಪಾರ್ವತಿ ದೇವೆರು ಉಲ್ಲೆರು. ಅಕ್ಲಿನ ಬೇಲೆದಕ್ಕುಲು 4 ಜನ ಗಣಕ್ಕುಲು ಧರ್ಮ ದೇವತೆಲು ಬೊಕ್ಕ ಒರಿ ಗಣ ಮನಿ ಉಲ್ಲೆ. ಆ ಸಂದರ್ಭಡು ಭೂಲೋಕುಡು ಧರ್ಮ ಇಜ್ಜಿ ಅಧರ್ಮ ಮೇರೆ ಒಂದುಂಡು ನೆಕ್ ದಾಲ ಸಾದಿನಾಡುಂದು ಈಸರ ದೇವೆರು 4 ಜನ ಧರ್ಮ ದೇವತೆಲೇನೆ ಲೆಪ್ಪುವೆರು. ನಿಕುಲು ಇತ್ತೆನೆ ಭೂಲೋಕಗು ಪೋಡು ಭೂಲೋಕುಡು ಧರ್ಮ ಇಜ್ಜಿಂದಾಂಡ ತೂಕೊರ್ದು ಪೊತ್ತಾವಡು ಪಂದು ಕಡಪುಡುವೆರು. ಶಿವನ ಕೈತಲು ಉಪ್ಪುನಿ ಗನ ಮನಿವರಿ ಆಯೆ ಪನ್ಪೆ ಅಕ್ಕಲು 4 ಜನಲ ಪೋಯರು ಎನಲ್ಲ ಭೂಲೋಕ ಕಡಪಾಲೆ ಸ್ವಾಮಿ ಯಾನ್ಲ ಪೋಪೆ ಪನ್ಪೆ ಅಂಚನೆ ಆವಡು ಪಂದು ಈಸರ ದೇವೆರು ಪೋಮಗ ಅಂದು ಕಡಪುಡುವೆರು. ಸ್ವಾಮಿನ ಆಶೀರ್ವಾದದೆತ್ತೊಂದು ಧರ್ಮನು ಒರಿಪಾವಡು ಸತ್ಯುನು ಮೆರೆಪಾವಡು ಪಂದು ಭೂಲೋಕಗು ಪಜ್ಜಿದಿಯೇ ಗನಮನೆ ಬತ್ತದು ಗಟ್ಟಗು ಬರ್ಪೆ. ಅವಳು ಗೌಡೆರ್ ನಕ್ಲಲ್ಪ ಅನ್ನ ಕೊಡಿಯಪ್ಪ ಅನ್ನ ಕೊಡಿಯಮ್ಮ ಪಂದು ನಟ್ಟುವೆ. ಐಗಾಕ್ಲು ತಂಗ್ಯನ ಪುಲಿಗಂಜಿ ಗೊರ್ಪೆರು. ಇಂಚ ಒಂಜಿ ಗೌಡೆರ್ನಲ್ಪ ಅನ್ನ ಕೊಡಿಯಪ್ಪ ಪನ್ನೆಕ್ ಅನ್ನಪ್ಪೆ ಪಂದು ಪುರಪ್ಪುದಿಪ್ಪೆರು. ಬೊಕ ಮೂಜಿ ತಿಂಗೊಲು ಅವಳೆ ಬೆನ್ಪವೆರು. ಎನ್ನ ಬೆನ್ನಿನ ಕಾಸು ಕೊರ್ಲೇಕೆ ನೆಕ್ ಕಂಟೆಲ್ಗೆ ಕೈಪಾರ್ದು ನೂಕಿಯರು. ಆ ಪೊರ್ತುಗು ಅನ್ನಪ್ಪೆ ಬುಲಿತೊಂದು ಚಾರ್ಮಾಡಿ ಘಾಟಿ ಕಡತದ ತುಳುನಾಡದ ಸತ್ಯಧರ್ಮದ ನೆಲೆಯಾಯಿನ ಕುಡುಮದ ಮನ್ನಗ ಬರ್ಪೆ. ಕುಡುಮಡು ಅಮ್ಮು ಪೆರ್ಗಡ್ತಿ ಅರೆನ ಕಂಡನಿ ಜಿನರಾಜ ಪೆರ್ಗಡೆರು ಅರೆಗ್ ಪಕ್ಷಿಪಾತ ಆದಿತ್ತುಂಡು. ಅವಕ್ಕೆ ಶಾಂತಿ ಮಲ್ಪಾವರೆ ಬಸ್ತಿಗೆ ಅಮ್ಮು ಪೆರ್ಗಡ್ತಿ ಬೊಕ್ಕ ಅರೆನ ಮಗೆ ಕುಮಾರೆ ಪೋಪೆರು. ಅವಳು ಇಂದ್ರೆರು ಶಾಂತಿ ಮಲ್ತು ಪ್ರಸಾದ ಕೊರಿಯರು. ಅಲ್ತಿರ್ದು ಸಾದಿನ ಬನ್ನಗ ಅನ್ನಪ್ಪೆ ಬೊಡವು ಬಾಜಿಲು ಪಂದು ಬೂರ್ದು ನರಕೊಂದುಪ್ಪುವೆ. ಲಕ್ಕೆರೆಲ ಆ ಪೂಜೆ ಆಯಗ್ ಆಯನ ತುದು ಅಮ್ಮುದೇವಿ ಕೈಟಿತ್ತಿ ಒಂಜಿ ಪಂದು ಬೊಕ್ಕ ಒಂಜಿ ಗಡಿತಾರೈ ಕೊರ್ಪೆರು. ಅವೆನು ತಿಂದಿನ ಅನ್ನಪ್ಪೆ ಎನ್ನ ಬಡವು ದಿಂಜಿನ ಅಮ್ಮ ಪನ್ಪೆ. ಅವಕ್ ಅಮ್ಮುದೇವಿ ತೆಲ್ತದು ಈ ಒಂಜಿ ಪರ್ಂದು ಬೊಕ್ಕ ತಾರಾಯಿಡು ನಿನ್ನ ಬಡವು ದಿಂಜರೆ ಉಂಡ ಈ ಬೂಡುಗು ಬಲ್ಲ ಎನ್ನೊಟ್ಟುಗು ಪಂದು ಲೆತ್ತದು ಅವಳು ಬಾರದ ಇರಟ್ಟು ನುಪ್ಪು ಸಾರು ಪಾಯಸ ಮಾತ ಕೊರಿಯರು. ಬಂಜಾರ ವನಸು ಮಲ್ತೆ ಅನ್ನಪ್ಪೆ ನನ ಯಾನು ಬರ್ಪೆಮ್ಮ ಅಂದ ಪನ್ನಗ ಅಮ್ಮುದೇವಿ ಪನ್ಪೆರು ಎಂಕ್ ಆಂಜೋವಡ ಪಾತೆರ ಕಮ್ಮಿ ನಿನ್ನನ ತೂನಗ ಪಾತೆರ್ಗ ಪಂದ ಆಪುಂಡು ಈ ಒಲ್ತು ಬತ್ತ ಮಗ ನಿನ್ನ ಅಮ್ಮೆರು ಏರು ಎಂದು ಕೇನುವೆರು. ಅವಕ್ ಎನ್ನ ಅಮ್ಮೆರು ಬೊಳ್ಳಿಗುಡ್ಡೆಡಿತ್ತಿನ ಶಿವೆ ಅಪ್ಪೆ ಪಾರ್ವತಿ ದೇವಿ ಆಕ್ಲೆನ ಮೋಕ್ಯದ ಬಾಲೆ ಯಾನೆಂದು ಪನ್ಪೆ. ನನ್ನ ಬರ್ಪೆಂದು ಪಿದಾಡ್ನಗ ಉಲೈ ನರಕುನ ಕೇನುಂಡು ಅವು ಏರಮ್ಮ ಅಂದು ಕೇನ್ನಗ ಅವು ಎನ್ನ ನಿತ್ಯ ಮದಿಮಯೇ ಅರೆಗ್ ಪಕ್ಷಿಪಾತ ಆದು ಲಕ್ಕೆರೆ ಆಪುಜಿಂದು ಪನ್ಪೆರು ಅಮ್ಮುದೇವಿ. ಯಾನರೆನು ತೂವಲಿಯ ಅಂದು ಪಂದು ಅನ್ನಪ್ಪೆ ಕೇನ್ವೆ. ಅವಕ್ಕೆ ಯಾನು ಅರಡ ಕೇಂದು ಬರ್ಪೆ ಈ ಪಿದೈ ಉಂತು ಪಂದು ಅಮ್ಮುದೇವಿ ಉಲೈ ಪೋಯರು. ಉಲೈ ಪೆರ್ಗಡೆರು ಅನ್ನಪ್ಪನ ಲೆಪ್ಪೆರ ಪನ್ಪೆರು. ಅನ್ನಪ್ಪೆ ಉಲೈ ಪೋದು ಪೆರ್ಗಡೆರೆನು ತೂಯೆ ಅರೆನು ತೂದು ಅಯ್ಯೋ ಸ್ವಾಮಿ ಇಂಚಿನ ದುಸ್ಥಿತಿದಾನೆ ಸೋಂಕು ಮಲ್ತಿಜರ ನೋಲು ಕಟ್ಟಾಯಿ ಜರ ಕೇನ್ವೆ. ಅವು ಮಾತ ಮಲ್ತಿಜ ಕೆಲವು ಪಂಡಿತರ್ನ ಮರ್ದು ಆಂಡು ದಾಲ ಕಮ್ಮಿ ಇಜ್ಜಿ ಪನ್ಪೆರು. ಅವಕ್ಕೆ ಅನ್ನಪ್ಪೆ ಯಾನೊಂಜಿ ಮರ್ದು ಕೊರೊಲ್ಲಿಯ ಪನ್ನೆಕ್ ಈತು ಮಾತ ಆಂಡು ನನ್ನ ನಿನ್ನ ಮರ್ದ ಆಪುಂಡ ಪಂದು ಆ ಒಂದು ಒತ್ತುನ್ವೇರು. ಅನ್ನಪ್ಪೆ ತೀರ್ಥಜಾಲಗ ಪೋದು ಸಾಂಬಾರ ಬಳ್ಳಿದ ಮುದೆಲ್ಡು ಕೆಲವು ಧೈರ್ದು ಇರೆದೆತ್ತೆ ಶಿವನ ಪುರಪ್ಪುದೆತ್ತೆ ಅಂಗೈಡು ಪಾರ್ದು ಪುಂಟುದು ರಸದೆತ್ತದು ಅಮ್ಮುದೇವಿಡ ಪಂಡೆ ಉಂದೇನಾರಿಗು ಪರ್ಪಾಲೆ ಬೊಕ್ಕಾವೆತ್ತ ಕೊಜಂಟಿನ ಇಡೀ ಶರೀರಗ ಪೂಜಿಲೆ ಪನ್ಪೆ. ಮರ್ದು ಕೊರ್ದು ಒಂಜಿಗಳಿಗೆ ಅಣಗ ಪೆರ್ಗಡೆರು ಅಮ್ಮುದೇವಿಡ ಲಕ್ಕ ಎರ ಪಂಡೆರು ಅಂಗಿಲ ವೇಸ್ಟಿಲ ಕೊರಿಯರ ಪಂಡೆರು ಊರುನ ಬೆತ್ತ ಪತೊಂಡೆರು ದಡ್ಕ ಲಕ್ಕದು ಉಂತಿಯರು. ಬೂಡುಡು ವಿಚಿತ್ರನೇ ನಡತುಡು. ಅನ್ನಪ್ಪನ ಲೆತ್ತದು ಈ ಎನ್ನ ಜೀವ ಒರಿಪಾಯಿನಾಯೇ ನನ ಈ ಮುಲ್ಪನೆ ಉಂತೊಡು ಪಂಡೆರು ಅಂಚ ಅವಳೇ ಚಾಕ್ರಿ ಮಲ್ತದು ಕೊಲ್ಲುವೆ. ಇಂಚ ಕೆಲವು ಸಮಯ ಕಲೆಂಡು ಅಮ್ಮುದೇವಿ ಬೊಕ್ಕ ಮಗೆ ಕುಮಾರೆ ಆರ್ನ ಕುಟುಂಬದ ಇಲ್ಲು ಬೆದ್ರಗು ಪೋಪೆರು. ಅಂಚ ಅನ್ನಪ್ಪೆ ಪೆರ್ಗಡೆನ ಚಾಕ್ರಿ ಮಲ್ಪೆರೆ ಕುಡುಮಡು ಉಂತುವೆ. ಈಸರ ದೇವೆರು ಜೋಗಿ ಪುರುಷನ ಹೊರಟು ಜೋಳಿಗೆ ಪಾರ್ದು ಕುಡುಮಗ ಬರ್ಪೆರು. ನೇತ್ರಾವತಿ ಸುದೆತ್ತ ಆಯ್ರೆಡು ಉಂತುವೆರು. ಕುಡುಮಡು ಬಿರ್ಮನ ಪೆರ್ಗಡೆರೆಗ್ ಚಾಮದ ಪೊರ್ತು ಕನ ಕಟ್ಟುಂಡು
ಜೋಗಿ ಪುರುಷರು ಬೈದೆರು ಮಗ ಬರ್ರೆ ಆಸೆಗೆ ಅರೆನೆ ಲೆತ ಬರುಡು ಪಂದು ಕನ ಕಟ್ಟುಡು ಅಂಚಿನೆ ಊರುಡು 10 ಸಮಸ್ತರೇನು ಕೂಡ ಒಂದು ಗೌಜಿಡು ಸರ್ವ ಬಿರ್ದಿಡು ಜೋಗಿ ಪುರುಷರೇನು ಕುಡುಮಗಲೆತ್ತದು ಬಂಗಾರದ ಆಸನಡು ಕುಲ್ಲಾವೆರು ಬಂಗಾರದ ಅರಿವಾನಡು ತಾರೈ ಬಜ್ಜಿ ಬಚ್ಚಿರೆ ಅರಿಮಾತ ಕಪ್ಪ ಕಾಣಿಕೆ ಅದು ಕೊರ್ಪೆರು ಆತಾನಗ ಉಂದೆನ ದೆತೊನ್ನ ಅಭ್ಯಾಸ ಇಂಕಿಜ್ಜಿ ಯಾನ ದೆತನೊಡುಂದಾಂಡ ಶಿವಲಿಂಗ ಬೋಡು ಅಂಚಾಂಡ ಪೋಪೆರು ಪೆರ್ಗಡೆಗ್ ದಿಕ್ಕೇ ತೋಜುಜಿ ಆ ಶಿವಲಿಂಗನು ಒಲ್ತು ಕನಪ್ಪು ನೀ ಪಂದು ಕನ ನೀರು ಪಾಡ್ವೆರು ಆತಾನಗ ಅನ್ನಪ್ಪೆ ಆದಾಂಡು ಸ್ವಾಮಿ ಕೆನ್ನಗ ನಡತಿನ ವಿಷಯನ ಪನ್ಪೆರು ಅವೆಕ್ ಅನ್ನಪ್ಪೆ ಕನ್ನಡು ಕಡೆದುಕ್ಕದೆಪ್ಪಡೆ ಸ್ವಾಮಿ ಈರು ಪಂಡಿನ ಶಿವಲಿಂಗ ಯಾನ್ ಕನಪ್ಪೆ ಈರು ದೇವಸ್ಥಾನ ಕಟ್ಟಾಲೆ ಬೊಕ್ಕ ಡೋಲು ವಾದ್ಯ ಕೊಂಬು ಗರ್ನಾಲು ಪತ್ತದು ಕಂಚಿಮಾರ ಕಟ್ಟಿಡು ಉಂತಲೆ ಪಂದು ಕದಿರೆಗು ಪೋಪೆ ಅವಳು ಮಂಜುನಾಥ ದೇವರನ ದೇವಸ್ಥಾನಡು ಪೊಗ್ಗುನಗ ದೇವರು ಪ್ರತ್ಯಕ್ಷ ಆಪೆರು ಅನ್ನಪ್ಪೆ ಅಡ್ಡಬೂರ್ದು ಇಂಕ್ ಶಿವಲಿಂಗ ಬೋಡು ಅವೇನು ಕುಡುಮಗು ಕೊನೋಡು ಪನ್ಪೆ ಅನ್ನಪ್ಪ ಈ ಎನ್ನ ಮೋಕೆದಗ ನಮನಿ ನಿಕ್ ಕುಡ್ಲ ಸೀಮೆದ ಅಷ್ಟಬ್ರಹ್ಮ ಕಲಶ ಆಯಿನ ಶಿವಲಿಂಗನು ಮುಟ್ಟುನ ಅಧಿಕಾರ ಇಜ್ಜಿ ಎನ್ನ ಜ್ಯೋತಿ ಕೆರೆಟ್ ಎಡ್ಡೆ ಕಾರ್ಣಿಕದ ಲಿಂಗ ಉಂಡು ಅವೇನು ನೀರಿಡು ಮುರ್ಕುದು ಕೊನಲ ಪನ್ಪೆರು ಅಂಚೆನೆ ಮುರ್ಕುದು ದೆಪ್ಪುವೆ ಅವೇನು ಬಲತ್ತ ಬುಗ್ಗೆಲ್ಡು ದೀವೊಂದು ಬನ್ನಗ ಕುಕ್ಕಿನಂತಾಯೆ ಜುಮಾದಿ ಬಂಟೆ ಜಾರಂದಾಯೆ 4 ಜನ ಸತ್ಯೋಳು ಶಿವಲಿಂಗನು ಓಡೆ ಕೊನಪ್ಪ ಪಂದು ಲಡೈಗೆ ಬತ್ತಿರು ಆತಾನಗ ಮಂಜುನಾಥ ದೇವರು ಪ್ರತ್ಯಕ್ಷ ಆದ 4 ಜನ ಸತ್ಯನ ಲೆತ್ತದು ನಿಕುಲು ಎನ್ನ ಬಾರಿ ಮಲ್ಲ ಭಕ್ತಿರು ಆಂಡ ನಿಕ್ಲೆಡ್ದಲ ಮಲ್ಲ ಎನ್ನ ಮೋಕೆದ ಭಕ್ತೆ ಅನ್ನಪ್ಪೆ ಆಯೆ ಲಿಂಗ ಪತ್ತೊಂದು ಕುಡುಮಗು ಪೋವಡು ಪಂಡೆರು 4 ಜನಲ ಮಾಪು ನಟ್ಟೀರು ಪೋಯರೆ ಬುಡಿಯರು ಶಿವಲಿಂಗನ ಪತ್ತೊಂದು ಕುಡುಮದ ಸಾದಿಯೆ ಬನ್ನಗ ಪಡ್ಡೇರಿ ಬೊಟ್ಟು ಕೊಡಮಣಿತಾಯನ ಸಾನ ತಿಕ್ಕುಡು ಎನ್ನ ಸ್ವಾಮಿನು ಓಡೆ ಕೊನಪ್ಪ ಪಂದು ಅನ್ನಪ್ಪನು ಉಂತಾದ ದೀಪೆ ಕೊಡಮಣಿತಾಯೆ ಇರುವೆರೆಗ್ಲ ಬಾರಿ ಮಲ್ಲ ಲಡೈ ಆಪುಂಡು ಸೋಲು ಗೇಲು ಏರೆಗ್ಲ ಆಪುಜಿ ಕಡೆಕ್ ಕೊಡಮಣಿತಾಯಲ ಅನ್ನಪ್ಪಲ ಒಪ್ಪಂದಗ ಬರ್ಪೆರು ಧರ್ಮಸ್ಥಳತ್ತ ಪರಕ್ಕೆ ಬರ್ರೆ ಐಜಿಂಡ ಮೂಲೆ ಸಂದಾವಡು ಯಾನ್ ಪೆರ್ಗಡಿಡ ಪಂಡದು ನಿಕ್ ಕಂಚಿದ ಮಂಚಾವು ಕಂಚಿದ ಉಜ್ಜಾಲು ಸಂದಾವರೆ ಪನ್ಪೆ ಪಂದು ಶಿವಲಿಂಗ ಪತ್ತೊಂದು ಕುಡುಮದ ಕಂಚಿ ಮಾರುಕಟ್ಟೆಗೆ ಪೋಯೆ ಬಾರಿ ಗೌಜಿಡು ಪ್ರತಿಷ್ಠಾಪನೆ ಮಲ್ತೆರು ಜೋಗಿ ಪುರುಷರು ಜಳಕಾದು ಗರ್ಭಗುಡಿ ತುಲೈ ಪೋಯ್ನಾರು ಪಿರಪ್ಪ ಬತ್ತಿಜೆರು ಆರು ಮಾಯಕಾಯರು ಅಪಗ ಪೆರ್ಗಡೆ ಅನ್ನಪ್ಪಡಕೇನ್ವೇರು ಈ ಏருந்து ಪನ್ಪನ ಅನ್ನಪ್ಪ ಅಂದ್ ಕೇನ್ನಗ ಯಾನ್ ಅನ್ನಪ್ಪ ಸ್ವಾಮಿ ಇಂದ ಪನ್ಪೆ ಈ ಸರಿಯಾದ ಪಂಡಿಜಿಂಡ ಎನ್ನ ನಾಲೈ ಕುತ್ತೊನ್ವೆ ಪನ್ಪೆರು ಆತಾನಗ ಅನ್ನಪ್ಪೆ ಅಂಚ ಮಲ್ಪಡೆ ಸ್ವಾಮಿ ಯಾನ್ ಈಸರ ದೇವೇರ್ನ ಕೈತಲಿತ್ತಿನ ಗಣಮನಿ ಧರ್ಮಶೋಧನೆಗೂ ಕುಡುಮದ ಮನ್ನಗ ಬತ್ತೆ ಪೆರ್ಗಡೆರ ಇನಿಮುಟ್ಟ ಒಂದು ಕುಡುಮ ನನರ್ದು ಬೊಕ್ಕ ಧರ್ಮಸ್ಥಳಾವಡು ಧರ್ಮ ಸಾಂಗಾಲೆ ಪೆರ್ಗಡೆ ದಾನ ಧರ್ಮನ ಮಲ್ತುಂದು ಬಲೆ ಎಂಕು ಕೊರಿತಾರ ಇದ ನಂಬೆ ಪತ್ತೆರೆ ದಂಬೆ ಕಲ್ಲುಬೋಡು ತೂಟೆ ಒಲಸರಿ ಪೋವೆರೆ ಗೌರತ್ತಿ ಮಾರಬೋಡು ಪನ್ಪೆ ಅಲ್ಪರ್ದು ಎತ್ತರೊಡು ತೂನಗ ಧರ್ಮ ದೇವತೆಲು ಕುದುರೆಮು ಕೊಟ್ಟು ಮಂಡಲದಿದ್ದು ಹವಣದಿದ್ದು ತೂಕೊರೊಂದುಲ್ಲೆರು ಆತಾನಗ ಅನ್ನಪ್ಪೆ ಬತ್ತದು ಧರ್ಮದ ಮಣ್ಣು ಒಂದು ಅಧರ್ಮ ಮಲ್ಪಡೆ ನಿಕ್ಲೆಗೆ ಧರ್ಮಸ್ಥಳಟು ಪೆರ್ಗಡೆರಡ ಪಂಡದು ಎತ್ತರದ ಜಾಗೆಡು 4 ದಿಕ್ಕಡು ಪ್ರತಿಷ್ಠಾಪನೆ ಮಲ್ಪಾದು ಧರ್ಮ ದೇವತೆ ಬೊಕ್ಕದ ಪೂಜೆ ಯಾನದು ತೊನೆ ಪನ್ಪೆ ಪೆರ್ಗಡೆರ ಧರ್ಮಸ್ಥಳಡು ದಾನ ಧರ್ಮಗು ಕೊರತೆ ಆಂಡ ಯಾನು ಮೂಡಾಯ್ದ ಬಾಕಿಲು ಜಪ್ಪುವೆ ಯಾನು ಪೋಪೆ ಅಂದು ಪನ್ಪೆ ಇಂಚ ಧರ್ಮದ ನೆಲೆ ಧರ್ಮಸ್ಥಳಟ್ ಮಂಜುನಾಥ ಸ್ವಾಮಿನ ಚಿತ್ತನು ದುಂಬುದಿದ್ದು ಭಕ್ತರಿನ ರಕ್ಷಣೆ ಮಲ್ತದು ಕಾತೊಂದುಲ್ಲೆ ಅಲ್ತಿರ್ದು ಬೊಕ್ಕ ಪಂಜುರ್ಲಿನ ತನ್ನ ಸೇರಿಗೆಡಾವೊಂದು ಅನ್ನಪ್ಪ ಪಂಜುರ್ಲಿ ಪನ್ಪಿ ಪುರಪ್ಪುಡು ತುಳುನಾಡೋರ್ ಮೇಲ ತನ್ನ ಕಲೆಕಾರ್ನಿಕ ತೋಜಾಯೆ ನಂಬಿ ಸಂಸಾರಗ ಇಂಬುದ ಬದುಕನ್ನು ಕೊರ್ದು ಕಾತೊಂದು ಬರೊಂದುಲ್ಲೆ ರಾಜ್ಯಗೂ ದಿಕ್ಕು ದೇಶಗೂ ಬರಿಕ್ ಬಂಗಾರ ಸಿರಿಕ್ ಸಿಂಗಾರ ಮಲ್ತೊಂದು ಮೆರೆಯಿನ ಸತ್ಯ ಸ್ವಾಮಿ ಅನ್ನಪ್ಪ ಪಂಜುರ್ಲಿ ಪತ್ತಿರಿತ್ತದು ಪತ್ತು ಬಿರೆಲು ಒಪ್ಪ ಮಲ್ತೊನುವ